ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಪದಂಗಿ ಬೊಕ್ಕ ಮೆತ್ತೆ ಸೊಪ್ಪುದ ಗ್ರೇವಿ. ಪದಂಗಿ ಮುಂಗೆ ಬೈದಿನ 1/4 kg ದಾತು ಪದಂಗಿ, ಮೆತ್ತೆ ಸೊಪ್ಪು ಒಂಜಿ ಕಟ್ಟದಾತು, ನೀರುಳ್ಳಿ ಅರ್ಧ ಬೊಕ್ಕ ಒರಂಬ ಕಾಯಿ ಮುಂಚಿ, ಒಂಜಿ ಮಲ್ಲ ಟೊಮೆಟೊ 2 ಟೊಮೆಟೊ ಬೊಕ್ಕ ಒಂಜಿ 1/4 ಗಡಿ ತಾರೈ ಒಂತೆ ಶುಂಠಿ ಒಂದು ಫ್ರೈ ಮನ್ಪೆರೆ. ಒಂದು ನೀರುಳ್ಳಿ 2 ನೀರುಳ್ಳಿ ಎಲೆಯ್ಯ ತುಂಡು ಮಂತಿಯೋಡು ಬೊಕ್ಕ ಟೊಮೆಟೊ 2 ಫ್ರೈ ಮನ್ಪೆರೆ. ಒಂತೆ ಗರಂ ಮಸಾಲ ಎಣ್ಣೆ ಪಾಡ್ಗ ಫ್ರೈ ಮನ್ಪೆರೆ. ಮಲ್ಲ ಮಲ್ಲ ಕಟ್ಟು ಮಂದಿ ನೀರುಳ್ಳಿಲ್ಲ ಈಗ ಪಾಡ್ಗ ಫ್ರೈ ಮನ್ಪೆರೆ. ಮತ್ತೆ ನೀರುಳ್ಳಿ ಫ್ರೈ ಆಗಿ ಬರ್ತಂದ್ರೆ ಕಾಯಿ ಮುಂಚಿ ಪಾಡ್ಗ ಖಾರ ಎಲ್ಲ ಪಾಡ್ಬೇಕು, ಶುಂಠಿ ಪೂರ ಪಾಡ್ಬೇಕು, ಸರಿ ಫ್ರೈ ಮಾಡ್ತೀವಿ. ಮತ್ತೆ ಒಂದು ಫ್ರೈ ಆಂಡಿತ್ತೆ ಗ್ಯಾಸ್ ಹಾಕ್ಕೊಳ್ಬೇಕು. ಅದೇನೊಂದು ಚೌಲೆ ಇರಬಹುದು, ನಾವು ಮಿಕ್ಸಿ ಪಾಡ್ಗ ಕೈ ನಿಂಚು ಚೌಲೆ ಆಡವು. ಮತ್ತೆ ಈ ಮೆಟ್ಟು ಒಂಜಿ ಕಡಾಯಿ ದಿಕ್ಕ ಒಂದು ಎಣ್ಣೆ ಪಾಡ್ಗೈಕು ಒಗ್ಗರ್ನೆಗ್. ಮತ್ತೆ ನೀರುಳ್ಳಿ ಪಾಡ್ಗ, ಸರಿ ಫ್ರೈ ಮಾಡ್ಕೊಳ್ಳೋಣ ನಾವು. ಮತ್ತೆ ಟೊಮೆಟೊ ಪಾಡ್ಗ, ಟೊಮೆಟೊ ಪಾಡ್ದು ಸರಿ ಫ್ರೈ ಮಾಡ್ಕೊಗ. ಮತ್ತೆ ಈ ಟೈಮಿಗೆ ಪದಂಗಿ ಪಾಡ್ಗ, ಪದಂಗಿ ಪೂರ ಪಾಡ್ಬೇಕು. ಹಿಂಗೆ ಬೇರೆ ಪದಂಗಿ ಟೇಸ್ಟ್ ಹಾಕೋದು ಮಸ್ತ್. ಮತ್ತೆ ಮೆತ್ತೆ ಸೊಪ್ಪುಲ ಪಾಡ್ಗ, ಮತ್ತೆ ಶೋಪ್ ಮಿಕ್ಸ್ ಮಾಡ್ತದ. ಬೇಕಂತೆ ನೀರ್ಲ ಪಾಡ್ಗ ಒಂದು 1/4 ಕಪ್ ದಾಕು. ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ, ಅಂಚಿನಿ ಎಲ್ಲಿ ಅಂತಂದು ಬೆಲ್ಲ ಪಾಡ್ಗ, ಮಲ್ಲೊಂದು ಬೆಲ್ಲ ಪಾಡ್ಗ. ಮತ್ತೆ ಶೋಪರ ಮಿಕ್ಸ್ ಮಾಡ್ಬಿಟ್ಟು ಕರಿ ಮಾಡ್ಬೇಕು ಮಿಕ್ಸ್. ಅದಕ್ಕೆ ಮುಚ್ಚಳ ಮುಚ್ಚಿದ್ದು 5 ನಿಮಿಷ ಯಾವ ಬೇಯ್ತೀವಿ, ಒಂದು ಬೇಗ ಬೇಯ್ಕೊಂಡು ಇನ್ನೇನಿತ್ತೆ ಫ್ರೈ ಮಾಡ್ತೀವಿ. ಮಿಕ್ಸಿ ಪಾಡ್ದು ನಮ್ಮ ಮತ್ತೆ ಈತ ನೈಸ್ ಆತಂದು ಕಡಿತಿನ. ಮತ್ತೆ ಮುಚ್ಚಳ ತೆಪ್ಪುಗ ಹೊರ ಸರಿ ಮಿಕ್ಸ್ ಮಾಡ್ತಗ. ಮತ್ತೆ ಒಂದು ಮಸಾಲ ಮಿಕ್ಸಿ ಪಾಡಿದ ಮಸಾಲ ಪಾಡಬೇಕು. ಮತ್ತೆ ಮಿಕ್ಸಿ ತರ್ತೀನಿ ಎಲ್ಲ ಪಾಡಬೇಕು. ಒಂಜ 1/4 ಸ್ಪೂನ್ ಹತ್ತು ಮಂಜಲ್ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ಬೇಕು. ಮತ್ತೆ 2 ಸ್ಪೂನು ಗರಂ ಮಸಾಲ ಪುಡಿ ಎಲ್ಲ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಕಡೆ ಪಾಡ್ದು ಇತ್ತೆ ತೂದು ನಮ್ಮ ಟೇಸ್ಟ್ ತೂದು ಪಾಡ್ಗ. ಇತ್ತೆ ಒಂದು ಆಣಿತ್ತೆ ಅದಂಗೆಲ್ಲ ಬಕ್ಕ ಮೆತ್ತೆ ಸೊಪ್ಪುದ ಗ್ರೇವಿ ಮಸ್ತ್ ಟೇಸ್ಟಿ ಆಗುತ್ತೆ. ನನ್ನ ಗ್ಯಾಸ್ ಆಫ್ ಮಾಡ್ತಗ. ಓಕೆ ಫ್ರೆಂಡ್ಸ್, ಇದು ರೆಡಿ ಆ್ಯಂಡ್ ಮೆತ್ತೆ ಸೊಪ್ಪುಲ
ಬೊಕ್ಕ ಪದಂಗಿ ಮುಂಗೆ ಬತ್ತೆ ಮಸ್ತ್ ಟೇಸ್ಟಿ ಹಾಕೋದು ಹೆಲ್ತಿ ಫುಡ್ ಒಂದು ಮಸ್ತ್ ಎಡ್ಡೆ ಶುಗರ್ ದಕ್ಕಲೆ ಭಾರಿ ಎಡ್ಡೆಂದು ಮೆತ್ತೆ ಸೊಪ್ಪು ಎಕ್ಕಲರ ಟ್ರೈ ಮಾಡ್ಲಿ ಕಾಣ್ಲಕ್ಕ ನಮ್ಮ ಖಾಲಿ ಪದಂಗಿ ಮುಂಗೆ ಬೈದು ತಿನ್ನೋಡು ಬಾಯಿಲ ಸ್ಮೆಲ್ ಬರ್ಪುಜಿ ನೆಕ್ಕು ತುಂಬಲ ಪಂತೆ ಒಂಜಿ ಭಾರಿ ಎಡ್ಡೆ ಇಕ್ಕಲ ಟ್ರೈ ಮಾಡ್ಲೆ ಪೂರ ಇಕ್ಕಲ ಎಡ್ಡೆ ಪದಂಗಿ ಪದಂಗಿ ತಿನ್ನೋಡು ಮಸ್ತ್ ಜೀರ್ಣಶಕ್ತಿ ಜಾಸ್ತಿ ಇಟ್ಟು ಡೈಜೆಷನ್ ಕೂಡ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.